ಸ್ಪಂದನ ಗಲ್ಲಿ ಫುಡ್ ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಉಡುಪಿ. ಸ್ಪಂದನ ಟಿವಿ ನೋಡುವಂಥ ಎಲ್ಲ ವೀಕ್ಷಕರಿಗೂ ನಮಸ್ಕಾರ. ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಶಂಕರ್ಪುರ ಇವರು ಅರ್ಪಿಸುವ ಸ್ಪಂದನ ಗಲ್ಲಿ ಫುಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ, ಸುಸ್ವಾಗತ. ವೀಕ್ಷಕರೇ, ಪ್ರತಿ ಸಿಟಿಯಲ್ಲೂ, ಪ್ರತಿ ಸ್ಟ್ರೀಟಲ್ಲೂ, ಪ್ರತಿ ಫುಡ್ಡಲ್ಲೂ ಏನಾದರೂ ಒಂದು ಸ್ಪೆಷಾಲಿಟಿ ಇದ್ದೇ ಇರ್ತದೆ. ಅಂಥದ್ದೇ ಸ್ಪೆಷಲ್ ಫುಡ್ಡನ್ನು ಹುಡುಕೊಂಡು ನಾವು ಇವತ್ತು ಇದ್ದೀವಿ ನಮ್ಮ ಉಡುಪಿಯಲ್ಲಿ. ಈ ಉಡುಪಿಯಲ್ಲಿ ಸ್ಪೆಷಲ್ ಫುಡ್ಡು ಮಾಡುವವರು ಯಾರು, ಹೇಗೆ ಮಾಡ್ತಾರೆ, ನಮಗೆ ಏನು ತಿನ್ನಿಸ್ತಾರೆ ಅಂತ ಎಲ್ಲ ಡೀಟೇಲ್ ನಿಮಗೆ ಒನ್ ಬೈ ಒನ್ ಹೇಳ್ತಾ ಹೋಗ್ತೇನೆ. ವೀಕ್ಷಕರೇ, ಈಗ ನಾವು ಓಲ್ಡ್ ತಾಲೂಕು ಆಫೀಸ್ ಅಂದರೆ ಮೇನ್ ಜಂಕ್ಷನ್ ನೋಡಿ, ಇಲ್ಲಿ ಕೆನರಾ ಬ್ಯಾಂಕ್ ಕಾಣ್ತಾ ಇದೆ. ಈ ಕೆನರಾ ಬ್ಯಾಂಕ್ನ ನಮ್ಮದು ಈ ಸಿಟಿ ಬಸ್ ಸ್ಟ್ಯಾಂಡ್, ಇಲ್ಲಿಂದ ಕಿನ್ನಿಮುಲ್ಕಿ, ಇಲ್ಲಿಗಿಂದ ಸ್ಟ್ರೈಟ್ ಹೋದರೆ ಕೊರಂಗ್ರಪಾಡಿ, ಇದು ಮೇನ್ ಪಾಯಿಂಟ್, ಲಯನ್ ಸರ್ಕಲ್ ಅಂತ. ಅದರ ಅಪೋಸಿಟಲ್ಲೇ ಒಂದು ಸಖತ್ತಾಗಿರುವಂಥ, ಸೂಪರ್ ಆಗಿರುವಂಥ ಒಂದು ಕ್ಯಾಂಟೀನ್ ಇದೆ. ನಿಮ್ಗೆ ಎಲ್ರಿಗೂ ಗೊತ್ತಾಗ್ತದೆ, ಯಾವುದೇ ಬಸ್ಸಲ್ಲಿ ಹೋಗಲಿ, ಟೂ ವೀಲರ್ ಆಗಲಿ, ಫೋರ್ ವೀಲರ್ ಆಗಲಿ, ಯಾವುದ್ರಲ್ಲಿ ಹೋದರೂ ಕೂಡ ಆ ಕ್ಯಾಂಟೀನ್ ನಿಮಗೆ ಕಾಣ ಸಿಗುತ್ತದೆ. ಬನ್ನಿ ನೋಡುವ. ಆ ಕ್ಯಾಂಟೀನ್ನಲ್ಲಿ ನಮಗೆ ಇವತ್ತು ಗಲ್ಲಿ ಫುಡ್ಗೆ ಏನೆಲ್ಲ ಮಾಡಿ ಕೊಡ್ತಾರೆ, ನಮಗೆ ಏನು ತಿನ್ನಿಸ್ತಾರೆ ಅಂತ ಎಲ್ಲ ಒಮ್ಮೆ ಆ ಕ್ಯಾಂಟೀನ್ಗೆ ಹೋಗಿ ಎಲ್ಲ ಡೀಟೇಲ್ ಕೊಡ್ತಾ ಹೋಗ್ತೀನಿ. ಬನ್ನಿ, ಯಾಕೆ ತಡ, ಫಾಲೋ ಮೀ. ವೀಕ್ಷಕರೇ, ಈಗ ಕರೆಕ್ಟಾಗಿ ಆಗತ್ತಾನೆ ನಾನು ಹೇಳಿದೆ ಲೊಕೇಶನ್, ತಾಲೂಕು ಆಫೀಸ್ನ, ಓಲ್ಡ್ ತಾಲೂಕು ಆಫೀಸ್ನ ಹತ್ತಿರ ಸಖತ್ತಾಗಿರುವಂಥ ಕ್ಯಾಂಟೀನ್ ಇದೆ ಅಂತ. ಈಗ ಅದೇ ಸ್ಪಾಟ್ಗೆ ಇದ್ದೇನೆ. ಅದರ ಮಾಲೀಕರು ನನ್ನ ಜೊತೆ ಇದ್ದಾರೆ. ಸರ್, ತಮ್ಮ ಹೆಸರು? ಹೆಸರು ಗೋವಿಂದ ಶೆಟ್ಟಿ. ಗೋವಿಂದ ಶೆಟ್ಟಿ ಸರ್, ಈ ಉದ್ಯಮವನ್ನು ತಾವು ಕ್ಯಾಂಟೀನ್ ಉದ್ಯಮವನ್ನು ಎಷ್ಟು ವರ್ಷದಿಂದ ಮಾಡ್ಕೊಂಡು ಬರ್ತಾ ಇದ್ದೀರಾ? ನಾನು ಸಾಧಾರಣ ಒಂದು 24 ವರ್ಷದಿಂದ ಮಾಡ್ತಿದ್ದೇನೆ. 24? ಇಲ್ಲಿಯೇ ಅಲ್ಲ ಬೇರೆ ಕಡೆ ಇತ್ತ? ಸ್ವಲ್ಪ ಆವಾಗ ರೋಡ್ ಸಣ್ಣ ಇತ್ತಲ್ಲ, ಈ ಉದ್ದ ಎಲ್ಲ ಅಂಗಡಿ ಎಲ್ಲ ಸ್ವಲ್ಪ ಉದ್ದ ಇತ್ತು, ಆಗ ಅಲ್ಲಿ ಮಾಡ್ತಿದ್ದೆ ಸ್ವಲ್ಪ ಮುಂದೆ. ಓಕೆ. ಹಾಗೆ ಮತ್ತೆ ರೋಡ್ ಆಗ್ಲಾದ ನಂತರ ಫ್ಯೂಚರ್ ಆಗಿ ಇಂಪ್ರೂವ್ಮೆಂಟ್ ಆದ ನಂತರ ಇಲ್ಲಿ ತಂದು ಈಚೆ ಇಟ್ಟಿದೆ. ಇಲ್ಲಿ ತಂದು 24 ವರ್ಷ? 24 ವರ್ಷದಿಂದ ಇಲ್ಲೇ ಇದ್ದೀರಾ? 1998 ನವೆಂಬರ್ 26 ಮಂಗಳವಾರ. ಕರೆಕ್ಟ್ ಡೇಟ್ 1998 ನವೆಂಬರ್ 26 ಮಂಗಳವಾರ. 26 ಮಂಗಳವಾರ. ಸಮಯ 3 ಗಂಟೆ. 3 ಗಂಟೆಗೆ ನೋಡಿ, ಕರೆಕ್ಟ್ ಆಗಿರೋ ಪಕ್ಕ ಟೈಮಿಂಗ್. ಅದೇ ರೀತಿ ಇವರ ಫುಡ್ ಕೂಡ ಹಾಗೇನೆ ಪಕ್ಕ ಇರ್ತದೆ. ಕೇಳುವ, ಯಾವುದೆಲ್ಲ ತಿಂಡಿ ಮಾಡ್ತಾರೆ, ಏನೆಲ್ಲ ಇವರ ಕೈ ಗುಣದಿಂದ, ಕೈ ಚಳಕದಿಂದ ಏನೆಲ್ಲ ಮಾಡ್ತಾರೆ ಅಂತ. ಸರ್, ಮುಲ್ಪ ದಾದಾಪುರ ಐಟಮ್ ಮಲ್ಪೋರ್ ತಿಂಡಿ ಎಗ್ ಬೋಂಡ, ವಡಪಾವು, ಬಟಾಟಂಬಡೆ, ಚಟ್ಟಂಬಡೆ, ಎಗ್ ಫ್ರೈಡ್ ರೈಸ್, ಚಿಕನ್ ಫ್ರೈಡ್ ರೈಸ್, ಬ್ರೆಡ್ ಮಸಾಲ, ಬ್ರೆಡ್ ಆಮ್ಲೆಟ್, ಎಗ್ ಚಿಲ್ಲಿ, ಬಾಯ್ಲ್ಡ್ ಎಗ್, ಮಿರ್ಚಿ ಬಜೆ, ಎಗ್ ಬೋಂಡ ಅಪಂಡ ಕೆಲವು ಐಟಮ್ ಉಂಟು. ಅವು ಯಾನ್ ಇಡೆ ಬತ್ತೆಡ ಅಪಂಡ ಅವು ಬೋರ್ಡ್ ಒಂದು ಬೋರ್ಡ್ ಪಂಡ ಇರು ಹೂವಾಂಡ್ಲ ಇಂಕೊಂಚ ಮಲ್ತು ಕೊರ್ಪರೆ. ಅದೇ ಸರಿ. ವೆಜ್ ದಗಲ್ ಬತ್ತೆರಡ? ವೆಜ್ ದಗಲ್ ಬತ್ತೆಂಡ ಅವೆ ಪಂಪ ಎಂಕಲ್ ಫಸ್ಟ್ ವೆಜ್ ಚಿಕನ್ ಹಾಕಿ ಮಿಕ್ಸ್ ಉಂಟು ಮಾಡೋದು. ಆ ಬೋರ್ಡ್ ಗೆತ್ತೊಮ್ಮಿನ ಬಿಡ್ಪಿನ ಆಗಲ್ಲ ಇಷ್ಟ. ಕೆಲವರಿಗೆ ಗೆತ್ತೊಮ್ಮೆ ಬೇರೆ, ಕೆಲವರಿಗೆ ಪ್ಯೂರ್ ವೆಜ್ ದಗಲ್ ಗೆತ್ತೊಮ್ಮೆ ಜೇರು. ಓಕೆ. ಎರಡು ಕೋಚಿಂಗ್ ಕ್ವಶನ್ ಇತ್ತಗಿರು ಈ ಒಂಜಿ ಕ್ಯಾಂಟೀನ್ನೇ ಮಲ್ಪುಡು ಬಂದಾಯ ಬರ್ತದೆ ನಮ್ಮ ಮನಸ್ಸಿಗೆ. ಯಾನ ಮುಲ್ಪ ತುಂಬೂರು ಹೋಟೆಲ್ ಬೇಲೆ ಇತ್ತೆ ಕಿಂಜಿಪ್ಪನ ಸ್ವಲ್ಪ ಬೇರೆ ಬೇರೆ ಕಡೆ ಇಡುತ್ತೆ, ಸಂತೆ ಕಡೆ ಇಡುತ್ತೆ, ಕಲ್ಲಂಪುರ ಇಡುತ್ತೆ, ಬೊಂಬೆ ಒಂದು ಸಮಯ ಇರುತ್ತೆ. ಬೊಕ್ಕ ಮೂಲ ಉಡುಪಿ ಅನ್ನಪೂರ್ಣ ಹೋಟೆಲ್ ಬೇಲೆಗೆ ಬರ್ತೀನಿ ನಾನು. ಅನ್ನಪೂರ್ಣ ಹೋಟೆಲ್ ಬೇಲೆ ಬರ್ತಿನಾದಾಗ ಯಾನ್ ಒಂದು ಇಂಚು ನಡ್ತಪ್ಪ ಹೋದಾಗ ಹೆಂಗೊಂದು ಒಂದೊಂದು ಅಂಗಡಿ ಕೆನರಾ ಮೆಡಿಕಲ್ ಡ್ಯಾನ್ಸ್ ಸರ್ಕಲ್ ಅಲ್ಲಿ ಬರ್ತಾನೆ. ಇಂಚಿನ ಸಿಸ್ಟಮ್ ಅಂಗಡಿ ಅದಕ್ಕೆ ನಾನು ಒಂದು ಇಂಚಿನ ಮಲ್ಪಗ ಅಂದ ಹೆಂಗೆ ಮನಸ್ಸು ಬರ್ತನ ಅದಾಗ ಆ ಅಂಗಡಿ ಏನು ಕೇಂದ್ರ ಇಲ್ಲ ಆರೇ ಅಂದ ಬತ್ ಮಾಡ್ರಿ ಯಾನೊಂದು ಅಂಗಡಿ ಕೊಡ್ಪೆ ಅವು ಐಕ್ಲ ಸೂಟ್ ಆಣ ಬಕ್ಕ ಎಂಕ್ಲ ಒಂಜಿ ಮಸ್ತ್ ಇನ್ವೆಸ್ಟ್ಮೆಂಟ್ ಮಲ್ಪೇರ ನಮ್ಮ ಇತ್ತೀಜ ಅದಾಗ ನಮ್ಮ ಆಯ್ತು ನಮ್ಮ ಬೈದಿನಿ ಬಂಗೋಡು ಬಂಗೋಡೆ ಬೈದಿನಿ ಅದೇ ಬೇಲೆ ಮಲ್ತಂದು ಹೋಟೆಲ್ ಬಿಸ್ನೆಸ್ ಮಲ್ಪಗಂದಿದ್ದೀನಿ ಮಲ್ಲ ಹೋಟೆಲ್ ಬಿಸ್ನೆಸ್ ಮಲ್ಪೇರೆ ಆಯ್ತು ಅದಕ್ಕೆ ಒಂದೇ ದಾಂಡ್ಲ ಮಲ್ಪಗ ಬಂದು ಕಿಂಜ ಒಂಜಿ ತೂಯರು ಬೈನ್ ಅದಾಗ 6 ಬಂಡೆ ಕೊರ್ಪೆ ಬಂಡೆ ಅವಾಗ ಅವೇನು ಮತ್ತೆ ದುಂಬು ಮುಲ್ಪ ದೀದ ನೂಕನ್ ಬಂದಿದ್ದೆ ಬೇತೆ ಕಡೆಗೆ 4 ಚಕ್ರದ ಗಾಡಿ ಇದ್ದಾನೆ ಅವೇನು ನೂಕನ್ ಬಂದಿದ್ದೆ
ಅದಕ್ಕೆ ಬೊಕ್ಕ ಫ್ಯೂಚರ್ ಅದು ಮುಟ್ಕೊಳ್ಬೋದು ಬೊಕ್ಕ ಮೂಲ ಅಂಗಡಿ ಮಾದ ರಸ್ತೆ ಬರೋ ಹಾಗೆಲ್ಲ ಆಂಡು ಕೆಲವು ಪ್ರಾಬ್ಲಮ್ ಆಂಡು ಅದಕ್ಕೆ ಮುಂದಿನ ಇಂಪ್ರೂವ್ಮೆಂಟ್ ಬಂದು ರಿಕ್ಷಾ ಅರ್ಥ ಮಾಡ್ಕೊಳ್ಬೋದು ಇತ್ತೆ ಮುಂದೇನು ಇವ್ರು ಮುಲ್ಪನೇ ಯೂಸ್ ಮಲ್ಪೋರ ಅತಿ ಕೆಲವರಿ ಜಾತ್ರೆ ಪೂರ ಮಲಮಲ್ಲ ಜಾತ್ರೆ ಅವಲ್ದಲ್ಲ ಕೋಲ ಅಂಚೆ ಪೂರ ಯೂಸ್ ಮಲ್ಪೋರ ಬಬ್ಬುನ ಕೋಲ ಜುಮ್ಮದಿ ಕೋಲ ಜಾಸ್ತಿ ಹೋಗ್ತೀನಿ ಅಡ್ಕದ ಗಟ್ಟೆ ಹೌದಾ ಈಗ ಬಬ್ಬುನ ಕೋಲ ಬಗ್ಗೆ ಜುಮಾದಿ ಕೋಲ ಮಾತ್ರ ಹೋಗಿ ಒಂಜಿ ಮೋಕೆ ಆಯ್ತು ಕೋಲದ ಅವನ ಜಾತ್ರೆ ಉತ್ಸವ ಇತ್ತನ ಬೆದ್ದಲ ಇತ್ತನ ಕಾರ್ಯಕ್ರಮ ಇತ್ತನ ಬೋಪು ಜಾತ್ರೆ ಕೋಲ ಇತ್ತನ ಓಲೋಪ ಅವನ ಹೈಟ್ಲ ಕೂಡ ಜುಮಾದಿ ಕೋಲ ಬಬ್ಬು ಕೋಲ ಇತ್ತನ ಮಾತ್ರ ಹೋಗ್ತೀನಿ ಇಜನ ಬಾಬು ಜಾರಿ ಓಕೆ ಸರಿ ಇರ್ನ ಫ್ಯಾಮಿಲಿದ ಬಗ್ಗೆ ಸರ್ ಇರ್ ದುಂಬು ನೆಟ್ಟಿಡ್ ದುಂಬು ಇತ್ತೆ ಒಂದು ಮಲ್ತ ಇರ್ತಾರೆ ಇರ್ ಏತ್ನೆ ಮುಟ್ಟ ಕಲ್ತಾರ ಸ್ಕೂಲ್ದ ಜೀವನ ಇರ್ನ ಬಾಲ್ಯದ ಜೀವನ ಎಂಚೆ ಇತ್ತು ಬಾಲ್ಯ ಜೀವನ ಪಂಡ ಎಂಕಲಿಗೆ ಮಸ್ತ್ ಬಂಗತ್ತಿನದಾಗ ಇರ್ನ ಉಡುಪಿ ಏನ ಪ್ರಾಪರ್ ಪೇತ್ರಿ ಕುಂಜಾಲ್ ಪೇತ್ರಿ ಮುಳುಕಿಂಜಟ್ಟು ಅಲ್ಪ ಆರ್ಕೆ ಪಟ್ಕರ್ ಶಾಲೆ ಓದ್ತೀನಿ 1ನೇ ಕ್ಲಾಸ್ 7ನೇ ಕ್ಲಾಸ್ ಮಟ್ಟ ಓಕೆ 7ನೇ ಕ್ಲಾಸ್ ಕಲ್ತದ ಬಗ್ಗೆ ಶಾಲೆಗೆ 7ನೇ ಕ್ಲಾಸ್ ರಜೆ ಸಿಕ್ಕಂಡು ಅದಕ್ಕೆ ಎಂಕಲಿಗೆ ಒಂದು ಬಂಗತ್ತನು ಪರಿಸ್ಥಿತಿ ಬಂಗತ್ತನು ಅದಕ್ಕೆ ಎಂಕಲಿಗೆ ಬೇಲೆ ನಾಡ ಮಧ್ಯಾರ ಬೇಲೆಗೆ ಜನ ಬೋರ್ಡ್ ಬಂದಿರ್ತಾರೆ ಅದಕ್ಕೆ ಎಂಕಲ್ ಬೇಲೆ ಜನ ಬೋರ್ಡ್ ಬಂದ್ರೆ ಎಂಕಲ್ ಶಾಲೆ ಆದಾಗ ಮುಗಿಯರ್ಗಳು ಸರಿಯಾಣ ಆಯ್ಕೆ ಹೋಟೆಲ್ ಬೇಲೆ ಸೇರಿಯಾನ ಹೋಟೆಲ್ ಬೇಲೆ ಸೇರಿ ಅದಾಗ ಸುಮಾರು ಒಂದು 35 ವರ್ಷ ಪೀರಿಯಡ್ ಅದಾಗ ಸಂಬಳ 100 ರೂಪಾಯಿ ತಿಂಗಳು 100 ರೂಪಾಯಿ ಆ ತಿಂಗಳು ಸಂಬಳ ಮತ್ತೆ ಇಂಪ್ರೂವ್ಮೆಂಟ್ ಆದ ಹೋಟೆಲ್ ಲೈನ್ದೇ ಬೇಲೆ ಇತ್ತು ನಾನು ಹೋಟೆಲ್ ಲೈನ್ ಪೂರ ಮಲ್ತೆ ಕ್ಲೀನ್ ಬಸ್ಸದು ಮ್ಯಾನೇಜರ್ ಬಸ್ಸದು ಆಟಿಲ್ ಪೂರ ಮಲ್ತೆ ಪೂರ ಆಲ್ ರೌಂಡ್ ವಾರ ಹೋಟೆಲ್ ವೆಜ್ ನಾನ್ ವೆಜ್ ಪೂರ ಮಿಕ್ಸ್ ಮಲ್ತೆ ಅವೆಡ್ ಬೊಕ್ಕ ಒಂದೇ ಹೋಟೆಲ್ ಮಲ್ಪಡ ಈಗ ತಿನ್ಪೇತಿ ಬೊಕ್ಕ ಯಾನ್ 7ನೇ ಕ್ಲಾಸ್ ಕಲ್ತದ ಬೊಕ್ಕ ತಂಗದಲ್ಲ ಇಂಪ್ರೂವ್ಮೆಂಟ್ ಮಲ್ಪೇರ ಆಯ್ತು ಬೊಕ್ಕ ಒಂದೇ ಅಂಗಡಿ ಮಲ್ತದ ಬೊಕ್ಕ ಯಾನ್ ಸಾಧಾರಣ 2000 ಇಸಿಡ್ ಮತ್ತೆ 2000 ಓಕೆ 2000 ಇಸಿಡ್ ಏಪ್ರಿಲ್ 21 ಮತ್ತೆ ಬೊಕ್ಕ ಯಾನ್ ಮುಲ್ಪನೆ ಐತೆ ಒಂದು ಇಲ್ಲಿ ಮಲ್ತದ ಒಂದೇ ಸೆಟ್ಲ್ ಆಗ್ತಾರೆ ಒಂದೇ ಬಿಸ್ನೆಸ್ ಇಡ್ ಒಂದೇ ಒಂಜಿ ವೃತ್ತಿಡ್ ಇರ್ ಮದಿಮೆಯಾರು ಬೊಕ್ಕ ಜೋಕುಲೆಗ್ಲ ವಿದ್ಯಾಭ್ಯಾಸ ಕಲ್ತೊಂದು ಲೇರು ಅದೇ ಡಿಗ್ರಿ ಓ ಅಂದ ಆವಾಡ ಕ್ರಿಶ್ಚಿಯನ್ ಸ್ಕೂಲ್ ಮೂಲೆ ಸರಿ ಅಂಚ ಇರುತ್ತೆ ದುಂಬುದಾಲ ಇತ್ತೆದಾಲ ಈ ಪನ್ಪೆನ ಒಂಜಿ ಗೋಳಿ ಬಜೆ ಪನ್ಪಿನಿ ಇತ್ತೆ ಇರೊಂಜಿ 24 ವರ್ಷದ ಎಕ್ಸ್ಪೀರಿಯನ್ಸ್ ಆ 24 ವರ್ಷದ ಎಕ್ಸ್ಪೀರಿಯನ್ಸ್ ಆ ದುಂಬು ಗೋಳಿ ಬಜೆ ಎಂಚೆ ಎತ್ತಂಡು ಇತ್ತೆ ಗೋಳಿ ಬಜೆ ಎಂಚು ಗೋಳಿ ಬಜೆ ದುಂಬದ ಪೂರ ಸ್ಟೈಲ್ ಚೇಂಜ್ ಇರ್ತಂಡು ಇತ್ತೆ ಪೂರ ಚೇಂಜ್ ಆಗ್ತದೆ ತುಂಬ ಕೆಮಿಕಲ್ ಪೂರ ಇತ್ತೆ ಕೆಮಿಕಲ್ ಫುಡ್ ಎಂಕ್ಲೂ ಯೂಸ್ ಮಾಡ್ಬೋದು ಇತ್ತೆ ಕೆಮಿಕಲ್ ಅನ್ನ ಕೂಡ ನೆನಪ ಇತ್ತೆ ಪ್ರತಿ ಒಂಜಿ ಗೋಡ್ಲ ನಮ್ಮ ಹೋಟೆಲ್ ಪೋಪ ಕ್ಯಾಂಟೀನ್ ಪೋಪ ಗೂಡು ಅಂಗಡಿ ಸಮಥಿಂಗ್ ಪೂರ ಗೋಡುಗಳ ಈ ಒಂಜಿ ಕೆಮಿಕಲ್ ಪಾಡ್ದೆ ಮಲ್ಪುಂಡು ಕೆಮಿಕಲ್ ಪಾಡಂದೆ ಏರ್ಲ ಮಲ್ಪೂಜೇರ್ ಬಂದ್ಪೇರು ಅಂಚೆ ಇರ್ನ ಫುಡ್ ಇಡ್ದಲ್ಲ ಇರ್ ಕೆಮಿಕಲ್ ಪಾಡುವಾರ ಯಾನು ಓ ಕೆಮಿಕಲ್ ಯೂಸ್ ಮಲ್ಪುಜಿ ಏರ್ಲ ತೂವಲಿ ಎಂಚದಾನ ಮಲ್ಪಲಿ ಕೆಮಿಕಲ್ ಫುಡ್ ಬಂದ್ಪಂದಿಜೆ ಟೇಸ್ಟಿಂಗ್ ಪೌಡರ್ ಅವಡು ನನ್ನೊಂಜಿ ಅಂಚದ ಯಾನು ಆ ಕೆಮಿಕಲ್ಗೋಸ್ಕರನೇ ಗೋಬಿ ಮಂಚೂರಿ ಮಲ್ಪನ ಕಾಯ್ದು ಮಾಡ್ತೀವಿ ಗೋಬಿ ಮಂಚೂರಿ ಮಲ್ಪನ ಕೆಮಿಕಲ್ ಪಾಡು ಕೆಲವರು ಬಂದ್ಪೇರು ಗೋಬಿ ಮಂಚೂರಿ ಮಲ್ಪನಾಗ ಕೆಮಿಕಲ್ ಪಾಡಂತೆ ಮಲ್ಪೋ ಬಂದ್ಪೇರು ಅದಾಗ ಆಗಲ್ಲ ಪನ್ಪೇರು ಎಂಚಿನ ಗೊತ್ತಾಗ್ತದೆ ಜಂಗಲಿಗೆ ಪಂಡ ಯಾನು ಕೆಮಿಕಲ್ ಪಾಡಂತೆ ಮಲ್ತೇವೆ ಟೇಸ್ಟ್ ಇತ್ತು ಎಡ್ಡೆ ಐಕ್ ಯಾನು ಕುಡ್ಬಿಡಿ ಕ್ಯಾನ್ಸಲ್ ಟೇಸ್ಟಿಂಗ್ ಪೌಡರ್ ಪಾಡು ಜನ ಓಕೆ ಅಂಚೆ ಟೇಸ್ಟಿಂಗ್ ಪೌಡರ್ ಪಾಂಡ ಮಾತ್ರ ನಂಗೆ ಫುಡ್ ಒಂಚಿ ಎಡ್ಡೆ ಟೇಸ್ಟ್ ಆಪು ಅಟ್ರಾಕ್ಷನ್ ಆಪು ಅದೇ ಸರ್ ಇರ್ನ ಈ ಕ್ಯಾಂಟೀನ್ 8 ಗಂಟೆ ಇರ್ದು 8 ಗಂಟೆ ಮುಟ್ಟ ಓಪನ್ ದಯಪಂಡ ನಮ್ಮ ವೀಕ್ಷಕರಿಗೆ ಇದು ಮೂಲ ಮೇನ್ ಸಿಟಿ ನಮ್ಮ ಉಡುಪಿ ಅದೇ ತಾಲೂಕು ಆಫೀಸ್ ಪಂಡ ಪೂರ ಕಲೆಗಳು ಗೊತ್ತುಂಟು ತಾಲೂಕು ಆಫೀಸ್ದ ಬರೀರ್ತ ಕ್ಯಾಂಟೀನ್ ಅವಲ ಇರ್ ಮೇನ್ ಪಾಯಿಂಟ್ ನಮ್ಮ ಆಪೆಲ್ಡ್ ಬಸ್ ಬರ್ಪಿನಿ ಇಪೆಲ್ ಬಸ್ ಬರ್ಪಿನಿ ರಿಕ್ಷಾಡ್ ಹೋಗ್ಪಿನಿ ಬೈಕ್ಡ್ ಹೋಗ್ಪಿನಾಗಲೇ ಪೂರ ಕಲೆಗಳು ಈರ್ ತೋಜುವರ್ ಮಲ್ಲ ಜೀರ್ನ ಈ ಕ್ಯಾಂಟೀನ್ ತೋಜು ಅದೇ ಕಾಂಡ 8 ಗಂಟೆ ಓಪನ್ ಬಯ್ಯ 8 ಗಂಟೆ ಮುಟ್ಟೊಂಡು ಒಂಜಿ ಕರೆಕ್ಟ್ ಒಂಜಿ ಇರ್ ಡೀಟೇಲ್ ಅದು ಬನ್ನಿ ಬಯ್ಯಾಗಿ ಓಪನ್ ಕಾಂಡೆಜ್ಜಿ ಬಯ್ಯಾಗ 4 ಗಂಟೆ ಹಿಡಿದು ರಾತ್ರಿ 10 ಗಂಟೆ ಮುಟ್ಟ ಬಯ್ಯ 4 ಗಂಟೆ ಹಿಡಿದು ರಾತ್ರಿ 10 ಗಂಟೆ ಮುಟ್ಟ ಈ ರೂಲರ್ ಜನಕುಲ್ನ ಸೇವೆಗೆ ಅದೇ ಖಂಡಿತ ಅಲ್ಲ ಬೊಕ ಈನ ಪುರ ಐಟಮ್ ಮುಲ್ತಿರ್ನ ಸ್ಪೆಷಲ್ ಐಟಮ್ ಅದೇ ಸ್ಪೆಷಲ್ ಎಗ್ ಬೋಂಡ ಓಕೆ ಎಗ್ ಬೋಂಡ ಸ್ಪೆಷಲ್ ಅದು ಬೊಕ ಮಾತಿಲ್ಲ ಬೊಕ ಚಟ್ಟಂಬಡೆ ಎಗ್ ಬೋಂಡ ರೆಡ್ ಬಂಡ ಸ್ನಾಕ್ಸ್ ಐಟಮ್ ಬೊಕ ಫ್ರೈಡ್ ರೈಸ್ ಬ್ರೆಡ್ ಮಸಾಲ ರೆಡ್ ಐಟಮ್ ಅವರಡ್ ಅಪ್ಪನ ಮುಲ್ತ ಪಕ್ಕ ಫೇಮಸ್ ಎಗ್ ಬೋಂಡ ಬೊಕ ಮೂಲ ಬೇತೆ ಪೂರ ಏನೋಂಡು ಇತ್ತ ತಿಂಡ್ರೆ ಗಾಂಡ್ ನನ್ನ ಪರ್ರೆಗೆ ಎಂಡ್ರೆ ಕೆಲವರಿ ಬಾಜುಲ ಬಾದಾಮ್ ಅವು ಇಲ್ಲಡೆ ಮಲ್ಪ ಯಾನ್ ಗೆದೋ ಮಿಂದಾಲೆಜ್ಜಿ ಎಂಕ ಬೋಡದು ಯಾನ್ ಇಲ್ಲಡೆ ಮಲ್ಪ ಬಟ್ಗುಳಿ ಬೊಕ ಬಾದಾಮ್ ಜ್ಯೂಸ್ ಬೊಕ ಶರ್ಬತ್ ಲಿಂಬೆ ಶರ್ಬತ್
ಸರಿ ಕೂಡೊಂಜಿ ಪ್ರಶ್ನೆ ದಯಬಂಡ ಇತ್ತೀರ ಮದುವೆ ಆತನ ಮಾಡ್ತಾರೆ ಮದುವೆ ಆತಿನ ಜೀವನ ಬೊಕ್ಕ ಇತ್ತು ಹೋಟೆಲ್ ಉದ್ಯಮ ಬನಿ ಬೊಕ್ಕ ಈ ಬುಡಿದೆಲ್ಲೆಗೆ ಒಂಚೂರು ಕಿರಿಕಿರಿ ಜಾಸ್ತಿ ಕಂಡನಿಗೆ ಕಿರಿಕಿರಿ ಮಲ್ಪುನ ಜಾಸ್ತಿ ಇರ್ನ ಎದಲು ಉಂದಿ ಬಯ್ಯ ನಂಗೆ ಪಿಕ್ಚರ್ ಬೋರೆಂಡು ಬಯ್ಯ ನಂಗೆ ಪಾರ್ಕ್ ಬೋರೆಂಡು ಅಡೆ ಬೋರೆಂಡು ಇಡೆ ಬೋರೆಂಡು ಬಂದು ಈರ್ ತಿಕ್ಕುಜಾರ್ ಅಂಚದಾಲ ನಿಕಲೆಗೆ ಸಪೋರ್ಟ್ ಮಾಡ್ತಾರೆ ಜೀವನ ಬೋಡು ಸರಿ ಸಪೋರ್ಟ್ ಎಡ್ಡೆ ಸಪೋರ್ಟ್ ಉಳ್ಳೇರು ಮಲ್ಪ ಇರ್ನ ಬೆತ್ತಡ್ಡಿ ಯಾನುಲ್ಲೆ ಬನ್ ವೈಕ್ಲ ಬೋಡಿಚ್ಚಿ ಖಂಡಿತವಾದ ಅದೇ ಒಂಜಿ ಪೊಣ್ಣು ಇವನ್ ಅರ್ಧಾಂಗಿ ಇರ್ನ ಅರ್ಧಾಂಗಿನ ಸಪೋರ್ಟ್ ಇರ್ ಮಿತ್ತು ಬರ್ತೀನಿ ನಾನಲ್ಲ ಆತ ಮಿತ್ತು ಬೋಡು ఒక ಐತಾರ ದಾನಿ ಓಪನ್ ಉಂಡ ಇಚ್ಚೆ ಐತಾರ ಉಂಡು ಎಂಗಲ ತಿಂಗಳಿಗೆ ವಾರ ಒಂಜಿ ರಜೆ ಪುಂಡು ಅಣ್ಣ ಒಂಜಿ ಸಂಕ್ರಾಂತಿ ದಾನಿ ಒಂಜಿ ಗ್ಯಾರಂಟಿ ರಜೆನೆ ಸಂಕ್ರಾಂತಿ ತಿಂಗೊಲ್ದ ಸಂಕ್ರಾಂತಿ ದಾನಿ ವಾರ ಬರಡು ದಿನ ಹೆಚ್ಚಿನ ವಿಶೇಷತೆ ಅವು ದಾಯ ರಜೆ ಅಪ್ಪಣ್ಣ ಎಂಗಲ ಕುಟುಂಬದ ದೈವ ಪಂಡ ದೈವಗೂ ಬಾರಿ ದೈವ ಗೊತ್ತು ಬರ್ತೀನಿ ಇರೆ ಕಡೆ ಬಂಡಾರು ಕೋಲ ಇತ್ತಂಡ್ಯಾನು ಓಲ್ ಇತ್ತಂಡಲ್ಲ ಒಂದು ಪತ್ತೊಂದು ಪೋಪೆನೆ ಬಂದ್ ಅದೇ ಅವಲ ಕೋಲೊಡ್ಲ ರಡ್ಡು ದೈವದ ಪುದರ್ ಬಂಡಾರು ಅದೇ ಅಂಜಿತ್ತಿನ ಇತ್ತಂಡ ಯಾನು ಪೋಪೆನೆ ಬಂದ್ ಇತ್ತೆ ಸಂಕ್ರಾಂತಿ ಅಪ್ಪಂಡ ಇರೆಗೊಂಜಿ ದೈವದ ಮಿತ್ತ ಆತ್ಲ ಒಂಜಿ ಓಕೆ ನಂಬಿಕೆ ದೈವಕ್ಕೆ ನಂಬಿಕೆ ಖಂಡಿತವಾದ ಅದೇ ನಮ್ಮನ ದೈವ ನಂಬುಂಡ ನಮ್ಮ ಯಾಪಲ ನಂಬಿಕೆ ನಮ್ಮ ನಂಬೋಡ ಅದೇ ಖಂಡಿತವಾದ ನಮ್ಮ ನಂಬಿಕೆ ಯಾಪಲ ಮುಖ್ಯ ಹೂವೇ ಅವಾರ್ಡ್ ನಮ್ಮ ಈನ ಕೆಲಸ ಮಲ್ಪೋಡ್ಲ ಸುರುಕು ನಮ್ಮ ಒಂಜಿ ದೇವರ ನಮ್ಮ ದೈವ ನಂಬುದು ಮಲ್ತದ ಐಟ್ ಖಂಡಿತವಾದ್ಲ ಇಷ್ಟ ಆಪುಂಡೆ ಕಷ್ಟ ಆಪಿನೇ ಸಮಪಾಡು ನಮ್ಮಲ ಎಫರ್ಟ್ ಬೋಡವೆ ನಮ್ಮಲ ಸಮ ನಮ್ಮಲ ಶಕ್ತಿ ಇಪ್ಪಂದೇ ಅದೇ ಬಂಡ ದೇವೇರೇ ತೂಪೇರು ದೈವನೇ ತೂಪೇರು ಬಂಡವು ಅದೇ ನಮ್ಮಲ ಒಂಜಿ ಬಂಗಪುರ್ದು ಬೆಂಡ ಮಾತ್ರ ನೆಟ್ಟೊಂಜಿ ಇಷ್ಟ ಪ್ರತಿಫಲ ತಿಕ್ಕೊಂಡು ಈ ಜನದ ಅದೇ ಖಂಡಿತ ಬರಲ್ಲ ಬಾರಿ ಒಂಜಿ ಪೊರ್ಲ ಗಂಟ ಪಾತಿರ ಸರಿ ನನ್ನ ಎಂಕೆ ಇತ್ತಿ ದಾರ ತಿನ್ಪೋರ್ ಮೂರು ಇತ್ತೆ ಪಂಡೆ ಯಾನಿತ್ತೆ ವೀಕ್ಷಕರೇ ಪನೋಡು ಮುಲ್ತ ಈತ ಪಂಡೆ ಪೂರ ಡೀಟೇಲ್ ಅದಕ್ಕೆ ಎಂಡೆ ಪೂರ ಪಂಡೆ ಇತ್ತೆ ವೀಕ್ಷಕರನ್ನ ದುಡಿತೆ ಪನ್ಪರ್ ಈನ ಕೊರ್ಪರ್ ಎಂಕ್ ಈನ ತಿನ್ಪವರು ಐತ ಬಗ್ಗೆ ರಡ್ಡು ಪಾತ್ರೆ ಯಾನ್ ಬಂತು ಎಗ್ ಬೋಂಡ ಸರ್ ಬೆಚ್ಚ ಬೆಚ್ಚ ಸರಿ ವೀಕ್ಷಕರೇ ತುಯರದ ಮೆರ್ನ ಎಗ್ ಬೋಂಡ ಎಂಚ ಉಂಡು ತಿಂದು ಯಾನ್ ನಿಕಲೆ ಪನ್ಪೆ ತುಕನ ಅದ ಮುಟ್ಟ ಚೂರು ಕಾಪ್ಲೆ ತುಲೆ ಪಾಡೊಂದುಲ್ಲೆ ಒಂದಾರು ಮೋಕೆಡ್ ಬಾರ್ದಿನಿ ನನ್ನ ನಿಖಿಲ್ಲ ಬದದು ಒಂಜಿ ರಡ್ಡು ಮೂಜಿ ನಾಲ್ ಐನ್ ಆಜಿ ಪ್ಲೇಟೆಡ್ ಆಜಿ ಉಂಡು ಬಂದ್ಕೇನೊಚ್ಚಿ ಅದೇ ವೀಕ್ಷಕರೇ ಪೂರ ಪಾತೆಡ್ದಾಂಡ್ ಇತ್ತೆ ರೇಟದ ಬಗ್ಗೆಗೆ ಅಂದ ಒಂಜಿ ಎಗ್ ಬೋಂಡ ಒಂಜಿ ಪ್ಲೇಟ್ ಗೇತ್ ಮೇರ್ನೊಂಜಿ ರಪ್ಪಾದ ಎಲ್ಲಿ ಅದು ಚಿಕ್ಕದಾದ ಚೊಕ್ಕದಾದ ಬಂಪೆ ಸರ್ ಇರ್ನ ಎಗ್ ಬೋಂಡ ಒಂಜಿ ಪ್ಲೇಟ್ ಏತ್ ಬರ್ಪುಂಡು ಒಂಜಿ ಪ್ಲೇಟ್ ಎಗ್ ಬೋಂಡ ನಾಲ್ ಬರ್ಪುಂಡು ರೇಟ್ 30 ರೂಪಾಯಿ ಒಂಜಿ ಪ್ಲೇಟ್ 30 ರೂಪಾಯಿ 4 ಬೊಕ ಈ ಬಾಟ್ ಎಂಬಾಡ್ ಆವಡು ಮುಂಚಿ ಬಜ್ಜಿ ಆವಡು 30 ರೂಪಾಯಿ ಟೊಮೆಟೊ ಒಂಜಿ ಪ್ಲೇಟ್ 20 ರೂಪಾಯಿ ಮೂಜಿ ಬರ್ಪುಂಡು ಕಬಾಬ್ ಒಂಜಿ ಪ್ಲೇಟ್ 4 ಬರ್ಪುಂಡು 10 ರೂಪಾಯಿ ಓಕೆ ಫ್ರೈಡ್ ರೈಸ್ ಸಮಥಿಂಗ್ ಹಾಫ್ ಗೆ ತಂಡ 30 ರೂಪಾಯಿ ಫುಲ್ ಗೆ ತಂಡ 50 ರೂಪಾಯಿ ಫುಲ್ ಗೆ ತಂಡ ಬಂಜಾರ ಇಲ್ಲ ಬೋದು ಒಣಸ ಮಲ್ಪುಡು ಒಂದಜ್ಜಿ ಒಂಜಿ ಪ್ಲೇಟ್ ಗೆ ತಂಡ ಬುಡಿದಿಗ್ಲು ಗೋಡಿ ಕನ್ನಡ ಗೋಡಿ ಒಂತೆ ಗೋಡಿ ಜೋಕ್ಲಿಗ್ಲು ಗೋರಲಿ ಅದೇ ಫುಲ್ ಆಪಂಡ ಇರ್ ಕಮ್ಮಿ ಕೊರ್ಪಿಜಾರ ಒಂಜಿ ವೇಳೆ ಕಾಸು ಇಪ್ಪಂದೆ ಬೆತ್ತಂಡ ಏರ್ಲವರಿ ಇದ ಮುಟ್ಟ ಬೈದೇರ ಒಂಜಿ ಕಾಸು ಇಪ್ಪಂದೆ ಸಮ ತಿಂದು ಬಲ್ತೇರ್ ಬಂದೇನ್ಲೆ ಈರಿನಲ್ ಬೋರ್ ಪಣಂದೆ ಬಲ್ತಂಡ ನಮಗೇನು ಇದು ತಿನ್ನೋದು ಬೆಂಕಲ್ದ ಕಾಸು ಇಜ್ಜಿ ಮಾರೆ ಕೊರಲೆ ಬಂಡ ಕೊರ್ಪ ಇದೆ ತಿಂದದ್ದು ಕೆಲವು ಮತ್ತೆ ಆಪಣ ಇಂಚೆನೆ ತಿಂದದ ಆಯ್ ಬೊಕ್ಕ ಎಂಕ್ ಇಜ್ಜಿ ದುಡ್ಡಿಜ್ಜಿ ಪಣ್ಪಿಲ್ಲ ಕೆಲಸ ಇಲ್ಲಕ ಪೋಪೇರು ಕೆಲವರು ಬತ್ತದ ಒಂಜಿ ಪ್ಲೇಟ್ ತಿಂದದ್ದು 4 ಪ್ಲೇಟ್ ಪಾರ್ಸಲ್ ಕೊರ್ಲೆ ಅಂಪೇರು ಪಾರ್ಸಲ್ ಮಲ್ತಿಲ್ಲ ಇದ್ದೆ ಬರ್ಪೇನು ಬರಗಲ್ ಬರ್ಪಿಜಾರು ಆಯ್ ತಿಂದಿನಲ್ಲಿಜ್ಜಿ ಉನ್ನಲ್ಲಿಜ್ಜಿ ಆಯ್ತಾಗ ಆಯ್ನ ಪಸದ ಎಂಕಲ್ ಎತ್ತದ ಆಯ್ಡ ದುಡ್ಡು ಮಲ್ತದ ಒಟ್ಟು ಏನಾಳ ಮಲ್ತ ಸಮಾಧಾನ ಮಲ್ತ ಗಡಪೋಡು ಆಯಾ ಸಮಾಧಾನ ಆಯ್ಜಿ ಇಡ್ಲ ಇರೆಗೆ ಸಮಾಧಾನ ಮಲ್ತ ಗಡಪಡುವ ಇತ್ತೆ ಸರಿ ಇತ್ತೆ ಯುಗ ನಮ್ಮ ಈ ಪೇಟಿಎಮ್ ಫೋನ್ ಪೇ ಗೂಗಲ್ ಪೇ ಯುಗ ಎರಡಲ್ಲ ಉಂಡು ಅಂಚೆನ ಗೂಗಲ್ ಪೇ ಉಂಡು ಬರೋಡ ಬ್ಯಾಂಕ್ ಐ ಪೇ ಉಂಡು ಪೂರ ಟೋಟಲ್ ಇಡೆ ಬತ್ತಂಡ ಪರ್ಸ್ ಇಪ್ಪಂದೆ ಬತ್ತಂಡಲ ಖಾಲಿ ಮೊಬೈಲ್ 19 ಎರಡು ಮೂರು ತಿಂಡಿ ಮಲ್ತೊಂದು
ಪೋಲಿ ಸರಿ ಮುಲ್ತುರ್ದಿರ್ನ ಡೆಲಿವರಿ ದಲ ಉಂಡ ನಮ್ಮ ಹೋಮ್ ಡೆಲಿವರಿ ಅಂಚಪುರ ದಲ ಕಾಲ್ ಮಲ್ತಂಡ ನನದಾಲ ಯೋಜನೆ ಉಂಡ ಯೋಜನೆ ಉಂಟು ಜನ ಪಾಡೊಡ್ದು ಡೆಲಿವರಿ ಹೋಮ್ ಡೆಲಿವರಿ ಮಲ್ಪಡೊಂದುಂಡು ಸರಿ ಐಕೊಂತೆ ದೇವೇರ್ನ ದೈವದ ಬಲ ದೇವೇರ್ನ ಅದೇ ದೈವ ನಮ್ಮುಂಡ ನಂಗೆ ಯಾಪಲ ಇಂಬ ಗೊರ್ಪುಂಡು ಅದೇ ಖಂಡಿತವಾದ ವೀಕ್ಷಕರೇ ಕೇಂದ್ರದ ಪೂರ ಡೀಟೇಲ್ ಕೊರಿಯ ನಿಕಲಿ ರೇಟ್ಲ ಕೊರಿಯ ಮೂಲು ಇರೆಗೆ ಕಬಾಬ್ ತಿಂಡ ಆವಡು ಒಂದು ತಿಂಡ ಆವಡು ಕಾರ್ ಆವಂದಿಗುಲೋಡ ಆಂಡ ಜ್ಯೂಸುದ ವ್ಯವಸ್ಥೆಲ ಉಂಡು ದೇಪಂಡ ಈ ಖಾರ ಆಪಿನ ಸಹಜ ಇತ್ತೆ ನಮ್ಮ ಕೆಲವು ಐಟಮ್ ಉಂಡು ಕೆಲವರಿಗೆ ಖಾರ ಇಪ್ಪುಜಿ ಕೆಲವರಿಗೆ ಸ್ವೀಟ್ ಬೋರ್ಡ್ ಉಪ್ಪುಂಡು ಅಂಚೆ ಕೆಲವು ಬೋರ್ಡ್ ಆಪಿನಾಗಲಿಗೆ ನಂಗೆ ಜ್ಯೂಸ್ಲ ಉಂಡು ಇಜ್ಜಿ ಪಂದಿಂಚಿ ಪೇಟಿಎಂ ಫೋನ್ಪೇ ಗೂಗಲ್ ಪೇ ಸಮಥಿಂಗ್ ಪೂರಲು ಉಂಡು ನಿಖಿಲ್ ಪರ್ಸ್ ಇಪ್ಪಂದೆ ಬತ್ತಂಡಲ್ಲ ಮೊಬೈಲ್ ಪರ್ಸನ್ ಬತ್ತಂಡ ಐಟಿ ಸ್ಕ್ಯಾನ್ ಮಲ್ತದ ಪೂರ ಅರೆಗೆ ಕಾಸು ಕೊರ್ದೆ ಬೋಲೆ ಅವೇ ಖಂಡಿತ ಸರಿ ಇತ್ತೆ ನಮ್ಮ ತಿಂಡಿ ಪ್ಲೇಟ್ ರೆಡಿ ಉಂಡು ತಿನ್ಕ ಎಂಚ ಉಂಡು ಅರ್ನ ಫುಡ್ ಅರ್ನ ಒಂಜಿ ಕೈತ ಗುಣ ಎಂಚ ಉಣ್ಣಿಕಲೆ ಪೂರ ಡೀಟೇಲ್ ಅದು ಪನ್ಪೆ ವೀಕ್ಷಕರೇ ಮುಲ್ಪ ತುಯರತ ಪೂರ ಐಟಮ್ಲ ಪಂಡೆ ತಿಂಡಿದ ಪುದ್ರ ಪಂಡೆ ರೇಟ್ ಪಂಡೆ ಅಂಚೆ ನಮ್ಮೊಟ್ಟೊಂಜಿ ಗ್ರಾಹಕರು ಇರ್ಲಿರ ಅಡನಿಕೇನ್ಗ ಮುಲ್ತ ತಿಂಡಿ ಎಂಚ ಆಪುಂಡು ಆರು ಈನ ಪೂರ ತಿನ್ಪೇರು ಅರ್ನ ಮುಲ್ತ ಫೇವರೇಟ್ ಈನ ಪಂದ್ ಸರ್ ಇರ್ನ ಪುದರ್ ವಿಜಯ್ ಪಂಡದು ನಾನು ಮುಲ್ಪ ಸುಮಾರು ವರ್ಷದಿಂಚಿ ತಿಂಡಿ ತಿನ್ನರೆ ಪೂರ ಬರೋದಿಲ್ಲ ಮುಲ್ಪ ತಿಂಡಿ ಪೂರ ಬಾರಿ ಎಡ್ಡೆ ಹಾಕೊಂಡು ಎಂಕಲ್ ಇಲ್ಲಾಗ್ಲ ಪೂರ ಪಾರ್ಸೆಲ್ ಪೂರ ಕೊನೊಂದಿಲ್ಲ ಇರೆಗೆ ಮುಲ್ತ ತಿಂಡಿ ಓ ಮಸ್ತ್ ಎಡ್ಡೆ ಹಾಕೊಂಡು ಮಸ್ತ್ ಬಂಡೆ ಎಂಕಲ್ ಎದಲ್ಲ ಕಬಾಬ್ ಪಾರ್ಸೆಲ್ ಬಸವಪ್ಪ ಎನ್ನ ಮಗಕ್ಕೆ ಮುಲ್ತ ಕಬಾಬ್ ಪಂಡ ಬಾರಿ ಇಷ್ಟ ಅರ್ನ ಮಗಕ್ಕೆ ಕಬಾಬ್ ಪಂಡ ಬಾರಿ ಇಷ್ಟಕ್ಕೆ ಉಡುಪಿ ಬತ್ತಂಡ ಮುಲ್ತ ಕಬಾಬೆ ಮಗಕ್ಕೆ ಆವಡು ಇಜೆಂಡ ಐ ಮರ್ದಿನ ಶಾಲೆ ಬೋಬುಜೆ ಅಂಚ ಅದೆಲ್ಲ ಬರ್ಪ ಹೆಚ್ಚ ಅದು ಎಂಕಲ್ ವಿಡಿಯೋಗೆ ಮೂಲು ಕೆಲವು 10-15 ಐಟಮ್ ಈ ಮೇರ್ನ ಕ್ಯಾಂಟೀನ್ 10-15 ಐಟಮ್ದು ಇರುವ ಐಟಮ್ದು ಕುದುರೆ ಬಂದಿರು ದೇಪಂಡ ಎಂಕೆ ಕಡೆ ಮಿಸ್ ಆಂಡ್ ಈನ ಪನ್ಪಿನಿ ಈನ ಬುಡ್ಪಿನಿ ಬಂದು ಅದೇ ದೇಪಂಡ ಈ ಹೋಟೆಲ್ ಲಂಚ್ ಕೆಲವು ಫಾಸ್ಟ್ ಬಂಡಿ ಗೋಳಿ ಬಜೆ ಅಮ್ಮ ಚಟ್ಟಂಬಡೆ ಅವು ಒಂದು ಕೆಲವು ಬಂಡೆ ನಂಗೆ ಓ ಪನೋಡು ಪಂಡಾಡು ಕೂಡ ರಡ್ಸಲಕ್ಕೆ ಉಂಟು ರಡ್ಸಲಕ್ಕೆ ಎಂಡಾರು ಕೂಡ ಖಂಡಿತವಾದ ನೆರ್ಪೇರು ಈಗ ಹೊರವನ್ನ ಅರ್ಥ ಜೇವನ್ ಅದೇ ಅಂಚೆ ಅದು ಬಪ್ಪಿಜಿ ಇರೆಗೆ ಮಸ್ತ್ ಇಷ್ಟ ಮೂಲು ಕಬಾಬ್ ಜೋಕಲಿಗೆ ಇಲ್ಲ ಪೋನಗ ಈರ್ ಮುಲ್ತುರ್ದು ಕಬಾಬ್ ಪಸಂ ಪೋಡಿ ಅದೇ ಒಂಜಿ ವಾರೋಡು ಸಲ ಬರ್ಪಾರ ಇಡೀ ಉಡುಪಿ ಬತ್ತಿನಾದಾಗ ಇಡೇ ಬರ್ಪ ಹೆಚ್ಚಾದು ಈನ ಉದ್ಯೋಗ ಮಾಡ್ತಾನೆ ನಾನು ಪಿಗ್ಮಿ ಕಲೆಕ್ಷನ್ ಮಾಡ್ತಾನೆ ಬೊಕ್ಕ ಅಗ್ರಿಕಲ್ಚರ್ ವರ್ಕ್ ಮಾಡ್ತಂದಿಲ್ಲ ಇಲ್ಲ ಕಾಂಡೆ ಬಾರಿ ಒಂದು ಸಂತೋಷದ ವಿಚಾರ ತೊಲೆ ಅಗ್ರಿಕಲ್ಚರ್ ಪಿಗ್ಮಿ ಕಲೆಕ್ಷನ್ ಮಲ್ತೊಂದು ಮೇರೆ ಜೀವನ ಸಾಗಿಸೋ ಒಂದು ಅಂಚಿನ ನಮ್ಮ ಉಡುಪಿಗೆ ಬತ್ತೆಡ ಅರ್ನ ಫ್ಯಾಮಿಲಿ ದಗಲ್ಲ ಬತ್ತೆಡ ಅದು ಮೇರು ಬತ್ತೆಡ್ಲ ಖಂಡಿತವಾದ್ಲ ಮುಲ್ತ ಈ ನಮ್ಮ ಕ್ಯಾಂಟೀನ್ಲ ಕಬಾಬ್ ದೇಪಂಡ ಕಬಾಬ್ ಆತ ಪಸಂ ಪೋಡ ಅಂಡ ಮುಲ್ತ ಕಬಾಬ್ ಆತೆ ಟೇಸ್ಟ್ ಅದು ಸಖತ್ ಆದಿಪ್ಪೋಡು ಅದೇ ವಿಜಯ ಎಸ್ ಮಸ್ತ್ ಖುಷಿ ಅಂಡ್ ಎರಡು ಪಾತ್ರೆನಕ್ಕೆ ಆವ್ ದಿಗ್ಗ ತುಯರತ ವೀಕ್ಷಕರೇ ಮುಲ್ತ ಈ ಕ್ಯಾಂಟೀನ್ದ ಕಬಾಬ್ ನಂಗೆ ಕಡಾರು ಒಂದು ತೆತ್ತಿ ಬೋಂಡ ಪಂಡೇರು ಅವಲ ಸಕಸ್ ಎಗ್ ಬೋಂಡ ಅವೇ ತೆತ್ತಿ ಬೋಂಡ ಸಮಥಿಂಗ್ ಎಗ್ ಬೋಂಡ ಒಂಜೇವು ಬೊಕ್ಕ ಮೇರೆಗೆ ಕಬಾಬ್ ಪಂಡ ಮಸ್ತ್ ಇಷ್ಟಗೆ ತೂಕ ನಮ್ಮೈತೆ ತೆತ್ತಿ ಬೋಂಡ ರೆಡಿ ಉಂಡು ತಿನ್ಕ ಎಂಚ ಉಂಡು ಎಂಚ ಇಜ್ಜಿ ಪಂದ್ ನಿಕಲೆ ಪೂರ ಯಾನು ತಿಂದು ಪನ್ಪೆ ಬೆಚ್ಚದ ಎಗ್ ಬೋಂಡ ವೀಕ್ಷಕರೇ ತುಯರದ ಬೆಚ್ಚ ಎಗ್ ಬೋಂಡ ಪ್ಲೇಟಿನಲ್ಲಿ 1 2 3 4 5 6 ಈತ ಕೊರ್ಪುಜರು ಒಂಜಿ ಪ್ಲೇಟ್ ಮಿನಿಮಮ್ ಬಂದುಂಡು ಆತ ಕೊರ್ಪೇರು ಅದೇ ಮೇರು ಮೂಲೆ ಉಪ್ಪು ದೇಪಂಡ ನಮ್ಮ ಉಡುಪಿಡೆ ಬಲಿ ಬರೊಂದಿಪ್ಪುನ ಜನ ಬಂಡ ಈ ಜನ ಮಂತೀನಿ ಮೂಲೊಂಜಿ ಉಂಡು ಬಾರಿ ಶೋಕ್ ಮಲ್ಪೇರು ಪೋಯಿ ಅರ್ನ ಐಟಮ್ 10-15 ಇರುವ ಉಂಡು ನನ್ನ 30 ಐಟಮ್ ಮಲ್ಪೇರು ಬರ್ಪೇರು ಸಹ 5 ಐಟಮ್ ಮಲ್ತದ ಮಲ್ಲ ನೆಟ್ಟೆಡು ಮಲ್ಲ ನೆಂಪಗೆ ತೊಂಬೇರು ಅಂತೀವಿ ದೇಪಂಡ ಅರ್ನ ದೈವದ ಬಲ ದೇವೇರ್ನ ಒಂಜಿ ಈ ಶಕ್ತಿ ಇತ್ತಂಡ ಮನುಷ್ಯಗ ದಾಲ ಬೊಚ್ಚಿಗೆ ಅವ್ವಿಯ ಒಂಡಿಗೆ ನಮ್ಮ ನಂಬುದು ಬತ್ತಿನ ದೇವೇರು ದೈವ ಯಾಪ ನಂಗೆ ಮುಖ್ಯ ಆಗಲೇ ಕಾಂಡೆ ಒಂಜಿ ತರತ ಕೈ ಮುಗಿದು ಬತ್ತಂಡ ಅದ ಕೈ ಮುಗಿದು ಬತ್ತಂಡ ಗೆಲುವು ಗ್ಯಾರಂಟಿ ಸರಿ ತುಕ ತಿಂತ ಅದೇ ಈರ್ ಎಂಕಲ್ ನೀಡಲೆ 90 ಅದೇ ಈರ್ ಬನ್ನಿ ಮೂಲೊಂಜಿ ಕ್ಯಾಂಟೀನ್ ಉಂಡು ಬಾರಿ ಶೋಕು ಮಲ್ಪೇರು ಅಂಚ ಬಂದು ಈರು ಎಷ್ಟು ಸಮಯ ಬರೋದಿಲ್ಲ ಏನು ಸುಮಾರು ಟೈಮ್ ಇರ್ತದೆ ಕೆಲವು ವರ್ಷದಿಂದ ಬರೋದುಂಡೆ ಮುಲ್ಪ ಬೊಕ್ಕ ಮುಲ್ಪ ಏನು ಸ್ಪೆಷಲ್ ಪಂಡ ರಾತ್ರಿಗೆ ನಮಕ್ ಆಲ್ಮೋಸ್ಟ್ ಒಂಜಿ ಗಾರ್ಡ್ ಅಂಗಡಿ ಪೂರ ಬಂದ ಪಿನ್ನಿ ಒಂಜಿ 6 ಗಂಟೆ 7 ಗಂಟೆ 2 ಗಂಟೆ ಮುಟ್ಟ ಮ್ಯಾಕ್ಸಿಮಮ್ ಪಂಡ ಓಪನ್ ಓಪನ್ ಉಪ್ಪು ಆವಿಡ ಬಕ್ಕ ಬಂದ
ಮುಲ್ಪ ಒಂಜಿ ಉಡುಪಿಡು ಒಂಜಿ ಗಾರ್ಡ್ ಅಂಗಡಿ ಒಂಜಿ ಒಂದು ಸಿಕ್ಕುನ್ ಪಂಡ ಅಂಡ ಫುಡ್ ಸಿಕ್ಕುನ್ ಪಂಡ ಅಂಡ ಅವು ಮುಲ್ಪ ಮಾತ್ರ ಏನಕ್ಕೆ ಪಂಡ 10 ಗಂಟೆ ಮುಟ್ಟ ಉಪ್ಪೇರು 11 ಗಂಟೆ ಮುಟ್ಟ ಹಾಪುನು ಅದ ಮುಟ್ಟಲ್ಲ ಒಂಜಿ ನಮಕೊಂಜಿ ಭರವಸೆ ಉಪ್ಪುನು ಕೆಲವರು ರಾತ್ರಿ ಒಲ್ಪಲ್ ದಾಲ್ ಸಿಕ್ಕಜಿಡ ಐತೆ ಪೂರ ಬಂದಾದ ಉಪ್ಪು ಉಡುಪಿಡು ಪೂರ ಬಂದಾದ ಅಂಡ ಒಂಜಿ ಕಡೆ ಸಿಕ್ಕುನ್ ಬಂದ ಒಂಜಿ ನಂಬಿಕೆ ಉಪ್ಪುನು ಅವು ಮುಲ್ಪ ಅವು ಮೇರ್ನಲ್ಪ ಅಂಚ ಉಡುಪಿ ನಮ್ಮ ಈತ್ ಮಲ್ಲ ಸಿಟಿ ಅಂಡಲ್ಲ ಅದೇ ಈ ಹೋಟೆಲ್ ಓಪನ್ ಇಪ್ಪು ಪ್ರತಿ ದಿಕ್ಕು ಅಂಡ ಹೋಟೆಲ್ ಪೋಯಡ ನಂಗೆ ಅದು ಪೇಮೆಂಟ್ ಚಾರ್ಜ್ ಒಂದು 50 ರೂಪಾಯಿ 100 ರೂಪಾಯಿ ಬೋಡಿ ದಾರ ಒಂದು ತಿಂಡಿ ತಿಂಡ ಅಂಡ ಈ ನಮ್ಮ ಕ್ಯಾಂಟೀನ್ ಅವಡು ಈ ಒಂದು ಗೂಡಂಗ ಡಯಲ್ ಐಕ್ ಮಪ್ಪು ಬಂದಾಗ ಒಂದು ಫುಡ್ ಟೇಸ್ಟ್ ಆದಪ್ಪು ನಂಗೆ ಈ ನಿಜ ಜೀವನ ಬಹಳ ದಿನಚರಿದ ಕಲೆಗೆ ಈ ದಿನ ಬೇಲೆ ಪೂರ ಕಲೆಗೆ ನಂಗೆ ಪೂರ ಉಂದೆಲ್ಲ ಅದೇ ನಮ್ಮ ಮನವಲ್ಲ ಹೋಟೆಲ್ಗೆ ಅವು ಪೂರ ನಮ್ಮ ಎದ ಬೋಪಿನಿ ಒಂದು ಫ್ಯಾಮಿಲಿ ಲೆಸಂದ ಆ ಕಡೆ ಲೆಸಂದು ವಾರ ತಿಂಗಳು ನಂಗೆ ಪೋರೆ ಅದೇ ದಯಮಾಡ ನಂಗೆ ಚಿಕ್ಕನ ನಮ್ಮ ಮುಟ್ಟೋಡು ಅದೇ ಅವು ಆಪುಜಿ ಬಣ್ಣ ಮೈಜೆಂಡ ನಮ್ಮ ದೂರಡೆ ತೂವೋಡು ಅವೇನು ಬುರ್ದು ಬೋಡು ಕೊಂಡಿ ಶಾಶ್ವತವಾದ ತೂವ ಖುಷಿ ಆಂಡು ಬರ್ಪಿನ ಉದ್ದೇಶ ಸರಿ ಅಂಚಿನ ಕೆಲವು ಐಟಮ್ ಮಂಡ್ಯರು ಅದು ಇವಾಗ ಒಂದು ಎಕಡೊಂದು ಜನ ಮಂಡ್ಯರು ಏನ ಕಬಾಬ್ ಅವು ಭಾರಿ ಇಷ್ಟಕ್ಕೆ ಅದನ್ನ ಯುವಕರು ಮಗೆ ಕಬಾಬ್ ಕಂಡು ಜೀವ ಉಟ್ಬೇಕೆ ಅಮ್ಮೇಲೆ ಒಂಜಿ ವಾಡು 2 ದಿನ ಕಬಾಬ್ ಅಂತ ಜೇಡ ಶಾಲೆಗೆ ಹೋಗ್ತೀವಿ ಅಂಚೆ ಬರೋಟಿಗೆ ಆ ಪಂಡ ಮೇರೆ ಕಬಾಬಲ್ಲ ಕಬಾಬು ಬಕ್ಕ ಬ್ರೆಡ್ ಮಸಾಲ ಬಕ್ಕ ಬ್ರೆಡ್ ಆಮ್ಲೆಟ್ ಅವಲ್ಲ ಬರೀ ಶೋಕಪ್ ನಮ್ಮ ಉಡುಪಿ ಮನೆ ಹೋಗ ನಮ್ಮ ಊರು ಕರಾವಳಿ ಸೈಡ್ ಅದೇ ದೇವಣ್ಣ ಈ ಫಿಶ್ಗೆ ಭಾರಿ ಒಂದು ಒತ್ತು ಬರ್ಬಾರ ದೇವಣ್ಣ ಪ್ರತಿಯೊಂದು ನಮ್ಮಂತ ಈ ಆ ಹೋಟೆಲ್ ಹೋಯ್ಡ ನಮ್ಮ ಸೂರು ಮೀನ್ದ ವನಸ ಅದೇ ಈ ಮೀನ್ದ ವನಸ್ತಾನೆ ಒಂದು ಇಂಚಿನ ಮಲ್ತಂದಾಗ ಎಂಚ ಪಾತಾವ ಬೆನ್ನ ಒಂದು ಅಣಿಸಿಕೆ ಅವು ಪಂಡ್ರೆ ಜನಕ್ಕೂ ಈ ಮಲ್ಪೇಡು ಈ ಬೀಚ್ ಸೈಡ್ ಬರೋದು ಇಂಚಿನ ಕ್ಯಾಂಟೀನ್ ಫಿಶ್ ದುಪ್ಪೆ ಅದೇ ನೆಲಬಾರ್ದು ಈತು ಅವೇನೇ ದಾದ ನೆಕ್ಸ್ಟ್ ಜನಕ್ಕೂ ಕೊಂಚ ಐಡಿಯಾ ಬರ್ತದೆ ಇಂಚಿನ ಇತ್ತ ಮೂಲ ಕಬಾಬೆ ಅವೇ ದೀಪಿರು ಒಂದೇ ದೀಪಿರು ಒಂದು ಪಕ್ಕ ದೀಪ ಅವೇನೇ ಮೀನ್ದನೇ ಒಂದು ಕೆಟಗರಿ ಮಲ್ತಾನೆ ಎಂಚ ಮಲ್ಪೊಲಿ ಬಾರಿ ಶೋಕದ ಒಂಜಿ ಕಾನ್ಸೆಪ್ಟ್ ಅವು ಅಂಡ ಬಕ್ಕ ಜನಕ್ಕುಲ್ನ ಪಂಡ್ರೆ ಆಗ್ಲಿ ಎಂಚ ಗಿತೊಂಬೇರು ಎಂಚ ಉಡುಪೇರು ಬಂದ ಅವು ಮಲ್ತಿ ಬಕ್ಕನೆ ಗೊತ್ತಾಪಿ ಜನಕ್ಕುಲ್ ಎಂಚ ಎಕ್ಸ್ಪೆಕ್ಟ್ ಮಲ್ಪೇರು ಅಂತ ದಯಪಂಡ ಅವು ಒಂಜಿ ರೀತಿ ತೂರಿಕೊಂಡು ಬಂಗೊಂಡು ದಯಗೋದಂಡೆ ಮೀನು ಈಗ ರೆಗ್ಯುಲರ್ ಆದ ಒಂಜಿ ಮೀನು ತಿಕ್ಕುಜಿ ಗೋರಿ ಅಂಡ ಮಲ್ಲ ಪೂರ ನಮ್ಮವೇನು ಕಟ್ ಮಲ್ಪ ಕಬಾಬ್ ಮಣ್ಣಗೆ ಕೆಲವರ್ನ ಕಬಾಬ್ ಮಲ್ಲ ಕೆಲವರ್ನ ಕಬಾಬ್ ಎಲ್ಲಿ ಆಡ ರೇಟ್ ಒಂಜಿ ಕಬಾಬ್ 20 ರೂಪಾಯಿ ಅವೇದು ಜಾಸ್ತಿ ಇಲ್ಲ ಹೋಗುಜಿ ಅವೇದು ಕಮ್ಮಿ ಇಲ್ಲ ಹೋಗುಜಿ ಓಲ್ 30 ರೂಪಾಯಿ ದಿಯಡ ಗಿನ್ನೆ ಹೊರ ತಿನ್ಪೆ ಮರ್ದಿನಯೇ ಬರ್ಪುಜಿ ಆನೇನು ಮಾರು ಈತಿಯಲ್ಲಿ ಕಬಾಬಿಗೆ 30 ರೂಪಾಯಿ ಮಾರು ಹೋಯ್ಯೇನ ಅಂಬೆತ್ತಡ ಕುಡರಿ ಉಲ್ಲೆ ಬಂದು ಕುಡರಿ ಕ್ಯಾಂಟೀನ್ ಆಡೋದು ಯಾಪಲ್ ನಮ್ಮ ಹೋಗಿ ಬಿಸ್ನೆಸ್ ಆಡೋದು ಮೇರೆ ಆವಡು ಮೇರೆ ದೇಪಣ್ಣ ಆ ಪಾತ್ರ ಬಂದನೆ ಗೊತ್ತಾಣ ಆ ಮೋನಿ ತೆಲ್ಕೆ ಉಂಡು ದೇಪಣ್ಣ ಜನಗಳು ಹೊರ ಬತ್ತೇಡ ಮೇರ್ನಾಡಿಗೆ ಕೂಡೋರ ಬರ್ಪೇರಿ ಅದ ಪಾತ್ರ ಕತೆ ಹಂಚೋಣ ಅವು ಮೇನ್ ವ್ಯಾಪಾರ ನಮ್ಮ ವ್ಯಾಪಾರ 2ನೇ ಆವಡು ದಿಕ್ಕಡೆ ಏರ್ಬೋರ್ಡ್ ಆ ಕಡೆ ನಮ್ಮ ಪಾತ್ರ ರೀತಿ ಆ ಸ್ಟೈಲ್ ಎಡ್ಡೆ ಅಂತಂದ ನಂಗೆ ನೆಕ್ಸ್ಟ್ ದ ಬಿಸ್ನೆಸ್ ಅವು ಖಂಡಿತ ಶಾಶ್ವತ ಅದು ಓಪಣೆ ಶಿವಾಯ್ ತಿರ್ತು ಬರ್ತದೆ ಖಂಡಿತವಾಗಿ ಒಂಜಿ ಮುಲ್ಪ ದಾದ ಪಂಡ ಒಂದು ಆ್ಯಕ್ಚುಲಿ ಒಂದು ಪೂರ ಒಂಜಿ ವರ್ಕಿಂಗ್ ದ ಪ್ಲೇಸ್ ಪಣ ಇಂಡಸ್ಟ್ರಿಯಲ್ ಏರಿಯಾದ ಟೈಮ್ ಪಣ ಪೂರಗಲ್ಲ ಆಫೀಸ್ ಕಮರ್ಷಿಯಲ್ ಅದು ಉಪ್ಪುನ ಪ್ಲೇಸ್ ಒಂಜಿ ಅಂಚದ ಆಫೀಸ್ದ ವರ್ಕ್ದಾಗಲ್ಲ ಹೆಚ್ಚಿನಾಗಲ್ಲ ಬತ್ತು ಮುಲ್ಪ ಒಂಜಿ ಫುಡ್ಗೆ ತಂದು ಪೋಪೇರು ಅಂಚ ಇಲ್ಲ ಪೋನಾಗಲ್ಲ ಪಾರ್ಸೆಲ್ ಪಸೊಂದು ಪೋಪೇರು ಅಂಚಿನ ಒಂಜಿ ಫೆಸಿಲಿಟಿ ಉಂಟು ಮೇರು ಒರಿಯೇ ಮಲ್ಕೊಂಡು ಅವಳು ಒಂದು ಗ್ರೇಟ್ ಯಾವುದಿಕ್ಕಡು ಈತಿಯಲ್ಲೇ ಒಂಜಿ ಕ್ಯಾಂಟೀನ್ಗೆ ఒక ಈತ ಐಟಮ್ ಮಲ್ಪನಾಗ ಒಂಜಿ ಜನ ಬೋಡಿ ಅವು ಒಯ್ಕಿಜ್ಜಿಡ್ಲ ಆ ಪಾರ್ದು ಬರ್ರೆಗ ಆ ದಿವರೆಗ ಗ್ಯಾಸ್ಗೆ ತೊಂದ್ರೆಗ ಅಥವಾ ಪ್ಲೇಟ್ ಗೆಪ್ಪರೆಗ ಒಯ್ಕೊಂಡು ಆಣ ಮೇಡ್ತಲೆ ಒಂಜಿ ಮೇರೆ ಕೊಂಚ 10 ಕೈ ಇತ್ತಿಲಕ ಮೇರೆ ಆಪಲ್ ಜ್ಯೂಸ್ ಗಿಂಡಲ ಕೊರೋಡು ಈ ಪೆಲ್ಡೆ ಆಮ್ಲೆಟ್ ಗಿಂಡಲ ಕೊರೋಡು ಕೆಲವು ಕಸ್ಟಮರ್ನ ಬೆಚ್ಚ ಆಪೇರು ಏನ ಮಾರ ಏತ್ ಮನ್ಪಿನ ಅಂಚಲು ಆಂಡಾರ ಪೂರ ಮ್ಯಾನೇಜ್ ಮಾಡ್ಬೇಕು ಲೆವೆಲ್ ಅದು ಮ್ಯಾನೇಜ್ ಮಾಡ್ಕೊಂಡು ಹೋಗ್ಬೇಕು ಅವು ವ್ಯಾಪಾರ ಬಿಸ್ನೆಸ್ ದ ಮೇನ್ ಟ್ರಿಕ್ ಸೇವ್ ಜನಕ್ಕಲಿಗೆ ಬೇಜಾರಾವೇರೆ ಬಲ್ಲಿ ಗ್ರಾಹಕರು ದೇವೇರು
ವೀಕ್ಷಕರೇ ನೋಡಿದ್ರಲ್ಲ ಈ ಕ್ಯಾಂಟೀನ್ನ ವಿಶೇಷ ತಿಂಡಿ ತಿನಿಸುಗಳನ್ನು ಎಲ್ಲನೂ ಡೀಟೇಲ್ ಆಗಿ ನಿಮಗೆ ಕೊಟ್ಟಿದ್ದೀನಿ. ನೀವು ಉಡುಪಿಗೆ ಬಂದರೆ ಖಂಡಿತವಾಗಲೂ ಇಲ್ಲಿ ಒಮ್ಮೆ ಬನ್ನಿ, ಇಲ್ಲಿಯ ತಿಂಡಿಯನ್ನು ತಿಂದು ಮನೆ ಕೂಡ ಪಾರ್ಸೆಲ್ ತಗೊಂಡು ಹೋಗಿ. ಈಗ ಕಾರ್ಯಕ್ರಮವನ್ನು ಮುಗಿಸುವ ಹೊತ್ತು ಅವರಿಗೊಂದು ಮೊಮೆಂಟು ಕೊಡುವ. ಸರ್ ಬನ್ನಿ ಸರ್, ನಮ್ಮ ಗಲ್ಲಿ ಫುಡ್ ಸ್ಪಂದನ ಟಿವಿಯ ಗಲ್ಲಿ ಫುಡ್ ವತಿಯಿಂದ ನಿಮಗೊಂದು ಮೊಮೆಂಟು ಆಗಲಿ. ನಿಮಗೆ ದೇವರು ಒಳ್ಳೆಯದು ಮಾಡಲಿ. ಇನ್ನೂ ಕೂಡ ನಿಮ್ಮ ಉದ್ಯಮ ಹೀಗೆ ಕ್ಯಾಂಟೀನ್, ಈ ಸಣ್ಣ ಕ್ಯಾಂಟೀನ್ ಅಲ್ಲ, ಇದೊಂದು ದೊಡ್ಡ ಕ್ಯಾಂಟೀನ್, ಇನ್ನೂ ಕೂಡ ಇದಕ್ಕಿಂತ ದೊಡ್ಡ ಕ್ಯಾಂಟೀನ್ ಆಗಲಿ. ನೀವು ನಂಬಿದ ದೇವರು ಖಂಡಿತವಾಗಲೂ ನಿಮ್ಮನ್ನು ಕಾಪಾಡಿ. ಕಟ್ಟಕಡೆಯದಾಗಿ ನಮ್ಮ ವೀಕ್ಷಕರಿಗೆ ಒಂದು ನಿಮ್ಮ ಒಳ್ಳೆಯ ಮಾತು. ವೀಕ್ಷಕರಿಗೆ ಹೇಳೋದಂದ್ರೆ, ನಾವು ಜನರಿಗೆ ಹೇಳೋದಂದ್ರೆ, ನಾವು ಅಭಿವೃದ್ಧಿ ಮಾಡಲಿಕ್ಕೆ ಸಹ ನಿಮ್ಮದು ಜನರೆಲ್ಲ ಸಹಕಾರ ಬೇಕು. ಹಾಗೆ ನಮ್ಮದು ಯೋಜನೆ ಇದೆ. ಆ ಯೋಜನೆಯನ್ನು ಒಂದು ವರ್ಷದಲ್ಲಿ ನಡೆಸಬೇಕಂತಿದ್ದೇನೆ, ಒಂದು ಹೋಟೆಲ್ ಮಾಡುವ ಉದ್ಯಮದಲ್ಲಿ. ಅಂದರೆ ಹೀಗೆ ಇದೇ ಗಾಡಿಯಲ್ಲಿ ಜನರಿಗೆ ಜನಸೇವೆಗೋಸ್ಕರ ಸ್ವಲ್ಪ ಕಡಿಮೆ ರೇಟಲ್ಲಿ, ಹೋಟೆಲ್ ಸ್ವಲ್ಪ ರೇಟ್ ಜಾಸ್ತಿ ತಗೊಳ್ತಾರೆ, ಹಾಗೆ ಕಡಿಮೆ ರೇಟಲ್ಲಿ ಒಂದು ಹೋಟೆಲ್ ಉದ್ಯಮ ಮಾಡುವಂತಿದ್ದೇನೆ. ಮೀನು ಫ್ರೈ ಎಲ್ಲ. ಅದಕ್ಕೆ ನಿಮಗೆ ಜನರೆಲ್ಲ ಸಹಕಾರ ಬೇಕಂತ ನನ್ನ ವಿನಂತಿ ಜನರೊಂದಿಗೆ. ನಿಮ್ಮ ಟಿವಿಯ ಮೂಲಕ ನಾನು ವಿನಂತಿ ಮಾಡ್ಕೊಳ್ತಿದ್ದೇನೆ. ನಮ್ಮದು ಕೂಡ ನಿಮಗೆ ಸಂಪೂರ್ಣವಾದ ಬೆಂಬಲವಿದೆ, ಹಾಗೂ ನಮ್ಮ ಉಡುಪಿಯ ಜನತೆಯ ಎಲ್ಲರ ನಿಮಗೆ ಬೆಂಬಲ ಕೂಡ ಇದೆ, ಇರ್ತದೆ, ಇನ್ನೂ ಕೂಡ ಇರ್ತದೆ. ನೀವು ಮುಂದೆ ಎಂತ ಮಾಡ್ತೀರಾ, ನಿಮ್ಮ ಹೊಸತೊಂದು ಪ್ರಾಜೆಕ್ಟ್ ಏನಿದೆ ಅದು ಕೂಡ ಯಶಸ್ವಿ ಆಗಲಿ ಅಂತ ಆ ದೇವರ ಹತ್ರ ಪ್ರಾರ್ಥನೆ ಮಾಡುವ. ಓಕೆ ಸರ್, ಬಾಯ್, ಇನ್ನೊಮ್ಮೆ ಸಿಗುವ. ಓಕೆ ಸರ್. ವೀಕ್ಷಕರೇ ನೋಡಿದ್ರಲ್ಲ ಈ ವಾರದ ಗಲ್ಲಿ ಫುಡ್ ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಶಂಕರ್ಪುರ ಇವರು ಅರ್ಪಿಸುವ ಸ್ಪಂದನ ಗಲ್ಲಿ ಫುಡ್ಡನ್ನು ಮುಗಿಸುವ ಹೊತ್ತು. ಇನ್ನು ಮುಂದಿನ ವಾರ ಇನ್ನೊಂದು ಹೊಸತೊಂದು ಗಲ್ಲಿ ಫುಡ್ ಜೊತೆ ನಾನು ನಿಮ್ಮ ಜೊತೆ ಬರ್ತೀನಿ, ರಾಕೇಶ್ ಕಡ್ಪಾಡಿ. ಅಲ್ಲಿವರೆಗೂ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ, ಬಾಯ್. ಸ್ಪಂದನ ಗಲ್ಲಿ ಫುಡ್ ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಉಡುಪಿ.